ಬೇಯಿಸ್ತೆ. ಈಗ ಪಾಡಿನ ಸಾಮಾನು ಬೆಳ್ಳುಳ್ಳಿ 10 ಎಸಳು, 2 ಎಸಳು ಬೇಸೊಪ್ಪು, ಕೊತ್ತಂಬರಿ ಒಂದು 5 ಚಮಚ, ಜೀರಿಗೆ 2 ಚಮಚ, ಗಸಗಸೆ ಒಂಚಿ ಚಿಟಿಕೆ, ಬೊಕ್ಕ ಬಡೆಸೊಪ್ಪು, ಚಕ್ಕೆ, ಲವಂಗ, ಏಲಕ್ಕಿ, ಎಡ್ಡೆ ಮುಂಚಿ ಒಂದು 25 ಕೆಂಪು ಮುಂಚಿ ಒಂದೇನು ಪೂರ ಒಂಚೂರು ಫ್ರೈ ಮಲ್ತಂಗ ಫ್ರೈ ಮಲ್ತದು ಬೊಕ್ಕ ಪುಡಿ ಮಲ್ತುಗ ಪಾಡ ಪೊತ್ತುಗ ಅಂತ ಪರಿಮಳ ಬರ್ತದೆ. ಬೊಕ್ಕ ಲಾಸ್ಟಿಗೆ ಪಾಡೋಡು ಬೆಳ್ಳುಳ್ಳಿಲ ಕೆಂಪು ಮುಂಚಿಲ ಚೆಕ್ಕೆಲ ಚಮಚ ಮಂಜಲ್ದ ಪೊಡಿ ಪಾಡೋಡು ರೆಡಿ ಮಲ್ತೀಯ ರೆಡಿ ಆಂಡು ಇಂಚ ಇದು ಕಲರ್ ಬತ್ತುಂಡು ಪತ್ತು ನೀರುಳ್ಳಿ 4 ಆಜು ಟೊಮಟೆ 4 ಕಾಯಿ ಮುಂಚಿ ಮತ್ತು ಶುಂಠಿ ಪಾಡು ಒಗ್ಗರಣೆಗೂ ತಾರೆದೆಣ್ಣೆ ಪಾಡು ಇಲ್ಲ ಬೇಸೊಪ್ಪು ಪಾಡೋದು ಕಾಯಿ ಮುಂಚಿ ಪಾಡಬೇಕಷ್ಟೇ. ಶುಂಠಿ ಪಾಡ್ದಂತೆ ನೀರುಳ್ಳಿ ಕೂಡ ಕಾಯೋಡು ಒಂದು ನೀರುಳ್ಳಿ ಬೇಗ ಕಾಯಿ ಉಂಡು ಇಸೆ ಟೊಮೆಟೊ ಪಾಡೊಂದಿಲ್ಲ ಟೊಮೆಟೊ ಹಾಕಿ ಬೇಯಡು ಬೇಯನ್ ಬರ್ತದೆ ಒಂಚೂರು ಪುಡಿ ಪಾಡ್ದೆ ಅಲ್ಲ ಆಯ್ತು ಇತ್ತಂಬುಡು ಫಸ್ಟ್ ಒಂಚೂರು ಉಪ್ಪು ಬಾಡಂಗ ಫಸ್ಟ್ ಉಪ್ಪು ಬಾಡಂಗ ಒಂಚೂರು ಪುಡಿ ಪಾಡ್ದೆ ಅಲ್ಲ ಆಯ್ತು ಇತ್ತಂಬುಡು కొంచెం లాక్కు వేయాడు కారపూర లాక్కు ఇస్తాం ముందు
ನೀರು ಆಜು ಬರ್ತದೆ ಅದಕ್ಕೆ ಸಾರೆ ಪಾಡ್ದ ಕೊತ್ತಂಬರಿ ಸೊಪ್ಪು ಒಂಚೂರು ಪಾಡ್ದ